ಹಲೋ ಬಂದುಲ, welcome back to my channel. ಇಂಚೋಲ್ಲರ್ ಮಾತಿಲ್ಲ, ಯಾನು ಹುಷಾರುಲ್ಲೆ. ಇಂದು ನಮ್ಮ ಚಿತ್ತು ಊರು ಸುತ್ತದ ಮೂಜಿನದ ಎಪಿಸೋಡ್. ನಮ್ಮ ದೂರ ಬತ್ತದ ಅಂದ್ ಪಂಡ ಮುಡಿಪು ಶ್ರೀಕೃಷ್ಣ ಧ್ಯಾನ ಮಂದಿರಾಗ ಬತ್ತದ ಬಲೆ ಪೋಯಿ ಉಲೆ ದಾಯ್ತ ಮಾತೊಂಡು ನಿಕ್ಲೆಗ್ ತೋಜಾವೆ ಪೋಯಿ ಬಲೆ. ಎಂಕ್ಲು ಬತ್ತನ ಟೈಮಿಂಗ್ಸ್ ತುಲೆ ಸೋಕಾತಂದು. ಮುಡಿಪು ಧ್ಯಾನ ಮಂದಿರ ಮೂಲು ವರಿಯಾಗ ಎಂಟ್ರಿ ಫೀಸ್ 30 ರೂಪಾಯಿ. ಮುಡಿಪುಡಿಪುಣೆ ಮುಡಿಪುರದ ಚೂರು ಉಲೈ ಬರೋಡು. ಯಾನ್ ಅಕ್ಕ ಬಾವನಕ್ಲು ಮಾತ ಬತ್ತದ. ವ್ಯೂ ಪಾಯಿಂಟ್ ಉಂಡು ಪೂರ ತೋಜವೆ ನಿಕ್ಲೆ. ಯಾನ್ ಬ್ಲಾಗ್ ಲಾಸ್ಟ್ ಮುಟ್ಟ ತೂಲೆ. ಉಲೈರ್ದು ಇಂಚೊಂಡುಂದೆ. ತೂಲೆ ಫುಲ್ ಇಂಚೊಂಡು ಉಲೈ ಸೈಡ್ ದಿಂಚ ತೋಜುಂಡು. ಇಂದ ಮೂಲು ಧ್ಯಾನ ಮನ್ಪೆರೆ ಕುಲ್ಲು ಕೃತಿಕಾ. ತೂಲೆ ಟಾಪ್ ಆ್ಯಂಗಲ್. ಎಂಕ್ಲು ಬತ್ತನ ಟೈಮ್ ಕರೆಕ್ಟ್ ಆತನ ನಿಕ್ಲೆ ಯಾನ್ ವ್ಯೂ ತೋಜವ ಪಿದೈದ ವ್ಯೂ ತೋಜವ ತೂಲೆ ಏತ್ ಶೋಕ್ ಉಂಟು ತೂಲೆ. ಇನ್ಫೋಸಿಸ್ ಅತ್ತೆ ಬಾವು, ಇನ್ಫೋಸಿಸ್ ಅದೇವು. ಜಾರುಂಡು ಇಂದೆ ಮೂಲು ಬರೆತಿರ ತೂಲೆ. Meditate in silence, accumulate your power and become dynamo in of spirituality. View ತೂಲೆ ಶೋಕ್ ಉಂಡು. ಡ್ರೋನ್ ಒಂದೆತ್ತು ನಾವು ಅಂದು ಬರ್ಪುಜಿ ಸರಿಟೆ ಏನನ್ನು ಬಿಡ್ದು ಪೋತಿರವೆ ಮುಜ್ಜನಲ್ಲ ಪುಯ್. ಸೈಡ್ ಆ್ಯಂಗಲ್ ತುಲೆ. ಮೊಬೈಲ್ ಮಿನಿ ಕಾಯ್ದ ಜಾರ ತಿರ್ತು ಬುರ್ನ ದಾಲೆಜ್ಜಿ ಬ್ಲಾಗ್ ಲೆಜ್ಜಿ ದಾಲೆಜ್ಜಿ. ಈ ಪಿಜಿನ್ ದಲಕ ತೋಜುವ ಯಾನ್ ಎಂಚ ಕವರ್ ಮನ್ಪೊಡು ನೇನು. ಅಂದಂದ ಆ ಬಿಲ್ಡಿಂಗ್ ಕೈತಲ್ಲತ್ತೆ. ಓ ಬೀಚ್ ಬಾಬಾ, ಓ ಬೀಚ್. ಅಂದಂದ ಬೀಚ್ ಯುರೇಖಾ ಅವಳು ಬರ್ಸ ಬರೋದುಂಡವೆ. ಅವು ಬೀಚ್ ತುಲೆ ಕರೆಕ್ಟ್ ತುನ ಗೊತ್ತಾಪುಂಡು ಕ್ಯಾಮರಾಡ್ ಬರ್ಪುಜಿ. ಬಯ್ಯದ ಪೊರ್ತು ಬರಡು ಶೋಕ್ ಉಂಡು ವ್ಯೂ. ಫೋಟೋ ಪೂರ ದೆಪ್ಪುಳಿ ಶೋಕ್ ಶೋಕ್ದ. ಎಂಕಲ್ ನಾವು ಫೋಟೋಸ್ ಪೂರ ಎಂಕಲ್ ದೆತ್ತದ. ಯಾನ್ ವಿಡಿಯೋದ ಬುಕ್ಕ ಲಾಸ್ಟಿಗೆ ಪಾಡುವೆ. ಅಕ್ಕ ಇಂಚಿತ್ತನಕ್ಕ ಲೊಕೇಶನ್ ಬಾಬಾ ತುಲಿ ಏತ್ ಜನ ದಿಕ್ಕೇಸು ಬಾಡ್ದೇರಿಂದು ಪುಗೆ ಪೋವುಂದುಂಡು. ಓಲು ಆ ಅಮ್ಮನ ಆತು ಪುಗೆ ಬರ್ಪುಜಿ. ನನ್ನ ಒಂತೆ ಪೊರ್ತು ಮೂಲು ಎಂಕ್ಲೆ ಟೈಮ್ ಸ್ಪೆಂಡ್ ಮಂತದು ಪಿದಾಡ್ನೆ. ಸರಿ ತುಂಡ ಗೊತ್ತಾಪುಂಡು ಕೈ ತಲಿಕ್ತಲ ಕುಂಡತ. ಸನ್ಸೆಟ್ ಅನಗ ಬಾರಿ ಸೋಕ್ ತೋಜು. ಗಾರ್ಡನ್ ಪೂರ ಉಂಡುಂದೆ. ಮೂಲು ಮ್ಯೂಸಿಯಂ ಉಂಡು. ಮ್ಯೂಸಿಯಂ ಎಂಕ್ಲು ಪೋಪುಜ ನಾನೋರ ಏಪಾಲ್ನೋರ ಎಕ್ಸ್ಪ್ಲೋರ್ ಮನ್ಪುಗ ಮ್ಯೂಸಿಯಂನ. ಇಡೆ ಪೂರ ಎಂಕ್ಲು ಬತ್ತದ ಜಯ, ಇಡೆ ಬತ್ತದ ಜಯ ಎಂಕ್ಲು ಲಾಸ್ಟ್ ಟೈಮ್ ಬಂದಾಗ. ಗಾರ್ಡನ್ ಪೂರ ಉಂಡುಂದೆ. ವೆದರ್ ಪೂರ ಶೋಕ್ ಉಂಡು. ನಿಕ್ಲು ಬರ್ಪುಣೆ ನಂಡ ಬಯ್ಯದ ಪೊರ್ತುಗು ಬಲೆ ಸೋಕು ವೆದರ್ ಉಂಡು. ಫೋಟೋಶೂಟ್ ಪೂರ ಮನ್ಪೊಲಿ. ಗಾರ್ಡನ್ ಏರಿಯಾ ಅಂದೆ ತೂಲೆ. ಇದಾಯ್ತಾ ಸ್ವಿಮ್ಮಿಂಗ್ ಪೂಲ್. ಓ ಇಲ್ಲಿ ಸ್ಟೇಜ್ ಅದೇ ಒಂಜಿ ಓಪನ್ ಸ್ಟೇಜ್ಲು ಉಂಡು. ತುಲೆ ಏತ್ ಉದ್ದ ಉಂಡು ಒಂದು. ಉಂಡ ಚಿಕ್ಕು ಪೂರ ಉಂಡು ಅಂದ. ಪೇಂಟೆದ ಗಾಡಿದ ಹಾರ್ನ್ ಪೂರ ಉಂಡು, ಏನ ಶಬ್ದ ಪೂರ ದಾಳೆಜ್ಜಿ ಕಾಮ ಅದುಂಡು. ಬರೋಳಿ ಮುಲ್ಲು ಪ್ಲೇಸ್ ಎಡ್ಡುಂಡು ಪ್ಲೇಸ್. ಚಿಕ್ಕು ಪೂರ ಉಂಡು, ಅಂಡ ಕೊಯ್ಪುಲಕಿಜ್ಜಿ ಚಿಕ್ಕುಂಡು ಪೂರ. ಏಯ್ ಏಯ್ ಪೂ ಕೊಯ್ಯರಿಜ್ಜಿ. ಡಾರ್ಕ್ ಉಂಡು, ಇಲ್ಲ ಉಂಡು ಐರ್ದಲ ಮಲ್ಲ ಉಂಡು. ಆತ ಡಾರ್ಕ್ ಇಜ್ಜಿ ಮಾತ್ರ ಕಲರ್. ಗಾರ್ಡನ್ ಪೂರ ಉಂಡು. ಅವೇ ಅನ್ನ ತೋಜಾಯಿನೆ. ಇಂಚಿನಕ್ಕ ದೊಂಬುದ ಟೈಮ್ ಪೂರ ನೀರು ಪಾಡೊಂದು ಎಪ್ಪಡದ. ಈ ತೆಲ್ಲೆಡ ಆಪುಜತ ಇಲ್ಲದ ತುಲೆ ಚಿಕ್ಕು ತುಲೆ ಈ ತೆಲ್ಲೆಡೆ ತಾತನಂದು ನಿಂಜುಂಡು. ಚಿಕ್ಕುದ ಮರ ಚಿಕ್ಕುಲು ಉಂಡೈಟ್ ಇಲ್ಲ ಎಂಕುಲ್ ನನ್ನ ಇಲ್ಲಡೆ ಪಿದಾಡ್ನೆ. ಯಾನ್ ಈ ವ್ಲಾಗ್ ನೀಟಾಗಿ ಎಂಡ್ ಮನ್ಪೆ. ವ್ಲಾಗ್ ನಿಕ್ಲೆಗ್ ಚೂರು ಅನ್ನ ಇಷ್ಟ ಆದಿತ್ತಲ್ಲ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. Thank you for watching, bye. ಪೇಂಟೆದ ವಾರ್ನ್ ಪೊಲ್ಯೂಷನ್ಸ್ ಪೂರ ನಮ್ಮ ಇರ್ದು ಪಿದ ಬರಡೊಂದು ಜಸ್ಟ್ ಮೂಲೊಂಜಿ ಹಾರ್ನ್ ಒಂದು ಪೇಂಟೆದ ಉಂದುಂಡತೆ ವಾರ್ನ್ ಪೊಲೀಸ್ ಪಂಡ್ ದಬ್ಬೆ ಸತ್ತನೆ. ಓಕೆ ಸತ್ತನೆ.